वक्रतुण्ड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। ಕೇಶವ ಮಾಧವ ರುಕ್ಮಿಣಿ ಲೋಲ ವಾ ವಾ ವಾ. ಈ ಕೇಶವೇ ಬಿತ್ತಲಿಗೊಂಜಿ ಬತ್ತಂದ ಒಟರ ಹಿಡಿ ಕರಗಿಂಜಿ ಲಕ್ಕ ಜುಂಬುದಕ್ಕೊಂಜಿ ಪದರ ಬಂತಿರಿಗೆ ದೇಶ ಸುತ್ತಿ ನೋಟು ಕೋಶ ಓದಿ ನೋಡು ಆಡ ಈ ಕೇಶವನೇ ದೇಶ ಸುತ್ತೋಡುಂದಿ ದೇವಂಡ ಪುಲ್ಲಕಾಂಡ ಮತ್ತು ಬಾಡುಗುಳ್ಳೆ ಅವು ಇಡೀ ಲೋಕದ ಸುದ್ದಿ ಕೇಶವ ಗೊತ್ತಪ್ಪ ಅಲ್ಲಯ್ಯ ಹೆಣ್ಣ ಮಗಲು ಪಗಲ್ದೆಲೆ ಪುನಃ ಕಣ ಕಟ್ಟಿ ಏನಾರ್ದು ಉಪದ್ರ ಯಾನ್ ಏತ್ ನಿಯತ್ತಿದ ವ್ಯಕ್ತಿ ಬಂದದ ಇಡೀ ಲೋಕಗೂ ಗೊತ್ತು ನೀ ಗೊತ್ತು ನದೇ ಇರಡ ಪಾತಿರ್ವತ ಎಂಕ ಮರ್ಲು ಎಂಕ ಕಾಲೇಜ್ ಪೋರ ಲೇಟ್ ಆಪುನೆ ಅಂ ಪೋಪೆ ಉಂತುದೆ ದಾದೆ ನನ್ನ ಈ ಕಾಲೇಜ್ ಪೋಪುನ ಅಗತ್ಯ ದಾಗೆ ಅನ್ ಕಾಲೇಜ್ ಪೋರೆ ಬಲ್ಲಿ
ಕಾಲೇಜ್ ಪೋಂಡ ದಾದಾಪುಂಡು പൊണ്ണുളു ദായ കോളേജിൽ പോയിരുന്ന് എങ്കൊത്തുണ്ട് പൊണ്ണുളു ഏത്ത് കൽത്തിനല്ല ആത്തെത്ത ಮದುವೆಯನ್ನಿರ್ದು ಬಕ್ಕ ಕಂಡನಿಲ್ಲದ ಬೇಲೆದಾಳು ಪಪ್ಪ ಬಾಯಿಗೆ ಬತ್ತಿ ಲೆಕ್ಕ ಪಾತಿರೊಚ್ಚಿ ಅವು ತುಂಬದ ಕಾಲಡಾಂಡು ಇತ್ತೆ ಅವು ಪೂರ ನಡಪು ಇತ್ತೆ ಪೊಂಜುಕುಲ್ ಕಲ್ತಿನ ಮಾತ್ರ ಆಗಲ್ಲ ಜೋಕುಲಿಗೆ ಎಜುಕೇಶನ್ ಕೊರ್ರೆ ಹಾಪಿನಿ ಕಲ್ಪಂದಿನ ಅಪ್ಪ ಮೆತ್ತಿನ ಇರ್ಲಕ್ಕನೆ ಪಾತಿರಿನಿ ಒಂಜಿ ವೇಳೆ ಬಾಳ ತಪ್ಪೆ ಬರೋ ಕಲ್ತಂಡ ಆಲ್ದನ ಇಲ್ಲಡ್ಕೊಳ್ವಲ್ಲ ಬ್ಯಾಗ್ ಮತ್ತೊಂದು ಬೇಲೆಗೆ ಹೋಗ್ಬಾರ್ದು ಇರಡೆ ಪಾತಿರಿಂಡ ಎಂಕಲ್ ಇರೆಗ್ಲ ವ್ಯತ್ಯಾಸನೇ ಇಪ್ಪುಚ್ಚಿ ಇರಿ ನಮ್ನಿ ಪರಂಡ ಇರಿನ ಜೀವದ ಗತ್ತಿದಾಡ ಪರ್ಪುರಾನ ಜೀವಕ್ಕೆ ಸಾನಿಲ ಮೀರು ಹಾಗೆ ಏತು ಮುಟ್ಟ ಔಷೊಪ್ಪೇನ ಆತ್ನೆಟ್ಟ ಬದುಕು ಎಂಟು ಬುದ್ಧಿ ಬಂಡ್ರ ವೈದಲ್ ಮೋಡು ನಾನು ಏತು ಪರಂದನ ಸ್ಟಡಿಯೂ ಇಲ್ಲ ಇನ್ನ ಕತೆ ಕೇಂದ್ರೆಗ ಎಂಕ ಪುರ್ಸೊತ್ತಿಚ್ಚಿ ಎಂಕ ಕಾಲೇಜ್ ತಡ ಅಂಡಿ ಅಂಬ ಬರ್ತೆ ನಮ್ಮ ಕಾಲೇಜ್ ಬಂದು ಬಸ್ ದಿಕ್ಕಂದ್ರೆ ಒದ್ದಾಡನೆ ತೂದು ಅಲ್ಲಿಗೆ ಡ್ರಾಪ್ ಕೊರ್ಕ ನಿಂಗೆ ಮನಸ್ಸಾಂಡಿಯ